ನಮಸ್ತೆ ಫ್ರೆಂಡ್ಸ್, ಇನಿ ನಾನು ಚಿಕನ್ ಕಬಾಬನ್ನು ಮಂತುದು ತೋಚ್ಪೊಂದುಲ್ಲ ಅವೇನಿತ್ತೆ ಇಂಚ ಮನ್ಪುನಿ ಪಂದು ತುಕನಿ ಬಲಿ. ಕಾರ್ನ್ ಫ್ಲೋರ್ 2 ಟೇಬಲ್ ಸ್ಪೂನ್ ದತ್ತು ಪಾಡೊಂದುಲ್ಲೆ. ಅಂಚನೆ ಮೈದಾನ 2 ಟೇಬಲ್ ಸ್ಪೂನ್ ದತ್ತು ಪಾಡೊಂದುಲ್ಲೆ. ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ 1 ಟೇಬಲ್ ಸ್ಪೂನ್ ದತ್ತು. ಮಂಜಲ್ದ ಪೊಡಿ 1/4 ಟೀ ಸ್ಪೂನ್ ದತ್ತು. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ 1/2 ಟೇಬಲ್ ಸ್ಪೂನ್ ದತ್ತು. 1 ನೀರುಳ್ಳಿ 1 ಕಾಯಿ ಮುಂಚಿ. ಶುಂಠಿ ಸಣ್ಣ 3 ದಿನ ಅಂದು ಬೋಡಿತ್ತನ ಮಾತ್ರ ಪಾಡೊಂಡಾಂಡು. ಬೇಸೊಪ್ಪು ಸಣ್ಣ 3 ದಿನ, ಕೊತ್ತಂಬರಿ ಸೊಪ್ಪು ಸಣ್ಣ 3 ದಿನ, ಜೀರಿಗೆ 1/2 ಟೀ ಸ್ಪೂನ್ ದಾತು, ಉಪ್ಪು ರುಚಿಗೆ ಬೋಡಾಯಿನಾತು 1 ತೆತ್ತಿನ ಪಾಡೊಂದುಲ್ಲೆ. ಒಂತೆ ಕಲ್ಲರ್ ಪಾಡೊಂದುಲ್ಲೆ, ಕಲ್ಲರ್ ನಿಕ್ಲೆ ಬೋಡಿತ್ತನ ಪಾಡೊನ್ಲಿ. ನನ್ನಂದೇನು ಸೈಟ್ ಮಿಕ್ಸ್ ಮಂತೊಂಡಾಂಡು. ಯಾನ್ ಮೂಲು 15 ಪೀಸ್ ಕೋರಿಂದೆ ತೊಂದೆ ಅವೇನು ಪಾರ್ದು ಸೈಟ್ ಮಿಕ್ಸ್ ಮಂತೊಂಡಾಂಡು. ದೇನ ಅರ್ಧ ಗಂಟೆದ ಪೊರ್ತು ಮ್ಯಾರಿನೇಟ್ಗೆ ಬಿಡೋ ನೋಡು. ಇತ್ತ ಅರ್ಧ ಗಂಟೆ ಆತಂಡೆ ಎಣ್ಣೆ ಎಡ್ಡೆ ಬೆಚ್ಚ ಆಯ್ನ ಬಕ್ಕ ಕೋರಿನ ಕಾಯರ ಪಾಡೊಂದುಲ್ಲೆ. ಕೋರಿ ಒಂಜಿ ಸೈಡ್ ಕಾಯಿನಿ ಪಿರೊಂಜಿ ಸೈಡ್ಗೆ ತಿರ್ಗಾ ಒಂದುಲ್ಲೆ. ಕೋರಿದ ಪಿರೊಂಜಿ ಸೈಡ್ನ ಕಾಯರ ಬುಡ್ನಾಂಡು. ಇತ್ತ ಕೋರಿ ಕಾಯ್ದುಂಡು ದೆತ್ತದು ಪ್ಲೇಟ್ಗೆ ಪಾಡೊಂದುಲ್ಲೆ. ಒರಿದಿತ್ತಿನ ಕೋರಿನ ಇಂಚನೆ ಕಾಯ್ತೊಂಡಾಂಡು. ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆದಿತ್ತನ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ನನ್ನ ಚಾನಲ್ನ ನನ್ನಲ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ಥ್ಯಾಂಕ್ ಯು.